ಹಾಯ್ ಮಾತೇರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಬಟನ್ ಒತ್ತದು ಆಲ್ ಪಂದು ಕೊರ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ಹೊಸ ವಿಡಿಯೋದ. ಇನಿತ ವಿಡಿಯೋಡು ಡೈಲಿ ರೂಟೀನ್ ಪಂಡ ಡೈಲಿ ದಾದ ಮಲ್ಪು ಐತ ಬಗ್ಗೆ ಒಂಜಿ ವಿಡಿಯೋ ಅಂಚೆನೆ ನಮ್ಮ ಗೃಹಿಣಿಯಾದ ಒಂದು ಪೂರ ಮಲ್ಪುನ ನಮ್ಮ ಕರ್ತವ್ಯ ಅಂಚ ಒಂದೇನು ನಮ್ಮ ದಿನೋಲ ಇಲ್ಲಡ್ ಇತ್ತದ ಇಲ್ಲದ ಬೇಲೆ ಅಂಚೆನೆ ದೇವೇರ್ನ ಪೂಜೆ ಅಂಚೆನೆ ಅಡಿಗೆ ಮಲ್ಪುನ ಒಂದು ಪೂರ ನಮ್ಮ ಗೃಹಿಣಿಯಾದ ನಮ್ಮ ಮಲ್ಪುನ ಕರ್ತವ್ಯ ಅವು ಐತಾತಿಗೆ ಆ ಒಂದು ಉಪ್ಪುಡು ದಿನೋಲ ಅಂಚ ಈ ವಿಡಿಯೋ ತೂಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಫಸ್ಟ್ಗೆ ನಮ್ಮ ಕಾಂಡೆಲಕ್ಕದು ಮೀದು ತುಳಸಿ ಕಟ್ಟೆಗೆ ಒಂಜಿ ನೀರು ಪಾಡುನಂಚಿಂದ ಒಂಜಿ ಕ್ರಮ ನಮ್ಮ ತುಳುನಾಡು ಮಸ್ತ್ ಉಂಡು. ಅಂಚೆನೆ ಆ ಕ್ರಮ ನಮಲ ನಡಪೋಂದು ಬರೋಂದುಲ್ಲ ಅವು ನಮ್ಮ ಗೃಹಿಣಿಯಾದ ನಮ್ಮ ಮಲ್ಪುನ ಒಂಜಿ ಕರ್ತವ್ಯ ಪಂಡ ದೇವೇರ್ನ ಒಂಜಿ ಸ್ಮರಣೆ ಮಲ್ಪುನ ತುಳಸಿ ಕಟ್ಟೆದೆದುಡು ಕಾಂಡೆಲಕ್ಕದ ದೇವೇರ್ನ ತುಳಸಿಗೆ ನೀರು ಪಾಡ್ನನೇ ಒಂಜಿ ನಮ್ಮ ತುಳುನಾಡದೊಂಜಿ ಸಂಪ್ರದಾಯ ಪನೊಲಿ ಸಂಸ್ಕೃತಿ ಪನೊಲಿ ಅವು. ಅಂಚೆನೆ ಅವೇನು ನಮ್ಮ ಪೂರ ದುಂಬುರು ತಿಂಚಲ ಕಲ್ತೊಂದು ಬೈದಿನನೆ ಅಂಚ ಅವೇನು ಪೂರ ನಮ್ಮ ಜೀವನ ಶುರು ಆನಾಗ ಕಾಂಡೆಲಕ್ಕದ ಆನಾಗ ನಮ್ಮ ಅವು ಪೂರ ತನ್ನಾತಿಗೆ ಅವು ಪೂರ ಅವೊಂದೇ ಪೋಪುಂಡು. ಅಂಚೆನೆ ಐದು ಬಕ್ಕ ದೇವೇರಿಗೆ ಪೂಜೆ ಮಲ್ತದ ಐದು ಬಕ್ಕ ನಮ್ಮ ಅಡಿಗೆ ಮಲ್ಪೆರೆ ಸ್ಟಾರ್ಟ್ ಮಾಡ್ಪೋ ಪಂಡ ನಮ್ಮ ಕಾಂಡೆದ ಚಾ ತಿಂಡ್ರೆದ ಪಂಡ ಬ್ರೇಕ್ಫಾಸ್ಟ್ಗೆ ದಾದ ಮಲ್ಪುನು ಅವು. ಅಂಚೆನೆ ಆನಿತ್ತೆ ಬ್ರೇಕ್ಫಾಸ್ಟ್ಗೆ ಚಪಾತಿ ಮಂತೊಂದುಲ್ಲೆ ಅಂಚೆನೆ ಒಂಜಿ ಮೇಟು ಮಧ್ಯಾಹ್ನಗ ವನಸ್ತಕ್ಕೆ ದಾಲ್ ಕೊದ್ದೊಂದುಂಡು. ಅಂಚೆನೆ ಚಪಾತಿ ತೊಟ್ಟುಗು ದಾದ ಪಂಡ ಬಾಜಿ ದಾಲ ಮಲ್ದಿಜಿ ಚಪಾತಿ ರೊಟ್ಟುಗು ಮ್ಯಾಂಗೋದ ರಸ್ ಪಂಡ ಕುಕ್ಕುದ ರಸ್ ದೇಯ್ದಿನೊಂಡು ಅಂಚ ಐ ತೊಟ್ಟುಗು ಚಪಾತಿಲ ಕುಕ್ಕುದ ರಸ್ಲ. ಅಂಚೆನೆ ಎಂಕುಲು ಇತ್ತೆ ದಾದ ಪಂಡ ಏನಿತ್ತೆ ಗುಜರಾತ್ಡುಲ್ಲೆ ಹಸ್ಬೆಂಡ್ ನೆಲ್ಲಡುಲ್ಲೆ ಅಂಚ ಜೋಕುಲ್ಲ ಸಮ್ಮರ್ ವೆಕೇಷನ್ ಇಡೆ ಬೈದಿನಿ ಅಂಚ ಮುಲ್ತ ಸ್ಪೆಷಲ್ ಪಂಡ ದಾದ ಪಂಡ ಕುಕ್ಕುದ ರಸ್ ಪಂಡ ಮ್ಯಾಂಗೋ ರಸ್ ಬಕ್ಕ ಚಪಾತಿ ಅಂಚೆನೆ ನೀ ಕಾಣೆಂಕ್ಲಿಗೆ ಅವೇ ಅಂಚೆನೆ ಬರಿಟ್ ದಾಲ್ ಆವೊಂದುಂಡು ಅಂಚ ಮಧ್ಯಾಹ್ನ ಬಕ್ಕ ದಾದ ಆಳ್ನ ಬಕ್ಕ ಬಾಜಿ ಮಿನಿ ಮಲ್ಪುನು ಅಂಚೆನೆ ಎತ್ತೆ ಚಪಾತಿ ಮಲ್ತೊಂದುಲ್ಲೆ. ಜೋಕ್ಲೆಗ್ ಶಾಲೆಗೆ ರಜೆ ತಿಕ್ಕದು ಸಮ್ಮರ್ ವೆಕೇಷನ್ ಎಂಕುಲು ಇಡೆ ಬೈದ ಅಂಚ ಜೋಕ್ಲೆಗ್ ಕಾಂಡೆಲಕ್ಕದ ಶಾಲೆ ಪೋಪಿನ ದಾಲ ಒಂದು ದಿನ ಇರ್ದು ಬೇಕಲಕ್ಕದು ಕೆಲವು ಬೇಲೆ ಆಪುಂಡು ನಮ್ಮ ಅಂಚೆನೆ ಜೋಕ್ಲೆ ಟಿಫಿನ್ ಪೂರ ಇತ್ತೆ ಮಲ್ಪೆರೆಜಿ ಪಂಡ ರಜೆ ಟುಲ್ಲಿರತ್ತೆ ಜೋಕುಲು ಅಂಚೆ ಇತ್ತೆ ಕಾಂಡೆಲಕ್ಕದ ಚಪಾತಿ ಚಾಕ್ ಅಂಚೆನೆ ಕುಕ್ಕುದ ರಸ್ ಅಂಚೆನೆ ಮಧ್ಯಾಹ್ನದ ಅಡಿಗೆಗಳ ತಯಾರಿ ಮಲ್ತೊಂದುಲ್ಲೆ. ಅಂಚೆನೆ ಅವಲ ನಮ್ಮ ದಿನನಿತ್ಯದ ಬೇಲೆ ಒಂದು ಪೂರ ನಮಕ್ ಏರ್ಲ ಒಂದೇನು ಪಂದು ಕೊರಡು ಪಂದಿಜ್ಜಿ ನಮ್ಮ ಪೂರ ಒಂದು ಕಲ್ತೊಂದು ಬೈದಿನನೆ ಮಾತ ಅಂಚ ದಿನ ಲಕ್ಕನೆ ನಮಕ್ ಒಂಜೆ ಚಿಂತೆ ದಾದ ಪಂಡ ನಮಕ್ ಚಾಕ್ ದಾದ ತಿಂಡ್ರೆ ಮಲ್ಪುನು ಅಂಚ ಮಧ್ಯಾಹ್ನದ ಆಟಿಲ್ ದಾದ ಮಲ್ಪುನು ಒಂದೇ ಟೆನ್ಷನ್ ಮಾತೆರ್ಲ ಪೊಂಜಿ ಒಲೆಗ್ಲ ಗೃಹಿಣಿ ಆತಿನಕ್ಲೆ ಮಾತೆರ್ಗ್ಲ ಒಂದೇ ಒಂಜಿ ಟೆನ್ಷನ್ ದಾದ ಪಂಡ ಕಾಂಡೆ ದಾದ ಮಲ್ಪುನು ಮಧ್ಯಾಹ್ನ ದಾದ ಮಲ್ಪುನು ಬಯ್ಯ ಗೊನಸು ದಾದ ಮಲ್ಪುನು ಅವೇ ಅಂಚ ಎಂದಕಲೈತೆ ಚಪಾತಿ ರೆಡಿ ಆಂಡ್ ಅಂಚ ಒರಿಯರ್ಗೊರಿಗೆ ಚಪಾತಿ ಮಲ್ತು ಕೊರೊಂದುಲ್ಲ ಒರಿ ತಿನ್ನೊಂದುಲ್ಲೇರು ಅಂಚ ಯಾಲ್ನೈತೆ ಒಂತೆ ಪುರ್ತುಡು ನನ್ನ ನಾಷ್ಟ ಮಲ್ಪೆ ಹೊರ ಚಾ ತಿಂಡ್ರೆದ ಪೂರ ಆಂಡ್ ಅಂಚೆನೆ ಬೊಕ್ಕ ಅಡಿಗೆದೆಲ್ಲ ಪೂರ ಒಂತೆ ರೆಡಿ ಮಲ್ತಿತ್ತ ನನ್ನ ಮಧ್ಯಾಹ್ನ ಒಂಜಿ ದಾದಾಳ್ನ ಬಾಜಿ ಮಲ್ತನ ಪಂಡ ಉಪ್ಪು ಕರಿ ಮೀನಿದೆಲ್ಲ ಮಲ್ತನ ಆಂಡ್ ಅಂಚೆನೆ ಬೊಕ್ಕ ದಾದ ಪಂಡ ಯಾಲ್ನ ಎನ್ನ ಮೈತಿದ್ದೆ ಮಲ್ಲ ಮೈತಿದ್ದಿಲ್ಲ ಈಗ ಒಂಜಿ ಕಡೆಗೆ ಪೋಂದುಲ್ಲ ಅಂತೆ ಶಾಪಿಂಗ್ ಮಲ್ಪೆರೆತ್ತಂಡು ಅಂಚ ಪೋಂದುಲ್ಲ ಆರ್ಲ ಯಾಲ್ನ ಇತ್ತೆ ಒಂತೆ ಪೊರ್ತುಡೆ ಪಿದಡುವ. ಯಾಲ್ನ ಇತ್ತೆ ಎನ್ನ ಮಲ್ಲ ಮೈತಿದ್ದಿಲ್ಲ ಎಂಕುಲು ಒಡೆ ಬತ್ತೀನಿ ಪಂಡ ಆರ್ನ ಫ್ರೆಂಡ್ನ ಒಂಜಿ ಕ್ಲೋತ್ ಸ್ಟೋರ್ ಉಂಡು ಪಂಡ ಕುಂಟುದೊಂಜಿ ಅಂಗಡಿ ಉಂಡು ಶಾಪ್ ಉಂಡು ಅಡೆ ಬತ್ತ ಎಂಕುಲು ಅಂಚೆನೆ ಆರು ಎಂಕಾದ್ರ ಒಂಜಿ ಕೆಲವು ಡ್ರೆಸ್ ದೆತ್ತು ಕೊರಿಯೇರು ಕುರ್ತಾ ಟಾಪ್ ಬಕ್ಕ ಸೆಟ್ಲ ದೆತ್ತು ಕೊರಿಯೇರು ಡ್ರೆಸ್ ಅಂಚೆನೆ ಮಸ್ತ್ ಡ್ರೆಸ್ ದೆತ್ತು ಕೊರಿಯೇರು ಒಂಜಿ 10-12 ಮುಟ ಡ್ರೆಸ್ ದೆತ್ತು ಕೊರಿಯೇರು ಎಂಕ್ ಅಂಚೆನೆ ಬಕ್ಕ ಎಂಕುಲು ಕೆಲವು ಶಾಪಿಂಗ್ ಮತ್ತು ಬೇತೆ ಡ್ರೆಸ್ ದೆತ್ಪೆರೆತ್ತಂಡು ಅಂಚ ದೆತೊನಿಯ ಪೂರ ಕೆಲವು ಅರೆಗ್ಲ ದೆತೊಂಡೇರು ಅಂಚ ಎಂಕ್ಲ ಆರೆ ದೆತ್ತು ಕೊರಿಯೇರು ಅಂಚ ಅವೇನು ಪೂರ ಶಾಪಿಂಗ್ ಪೂರ ಮಲ್ತದು ಬಕ್ಕ ಇಲ್ಲಡ್ ಪಿದಾಡುವೆತ್ತೆ.
ಇತ್ತೆ ಎಂಕುಲು ದೆತೊನ ಡ್ರೆಸ್ ಪೂರ ಪತೊಂದು ಇಲ್ಲಡೆ ಬತ್ತ ಇತ್ತೆ ನಿಕ್ಲೆ ತೊಜ್ಪವೆ ಒವು ಪೂರ ದೆತೊನಿಂದ್ ಕೆಲವು ತೊಜ್ಪವೆ ಡ್ರೆಸ್ ಪೂರ ಒವು ಪೂರ ದೆತೊನಿ ಅಂದ್ ಅಲ್ಲಿತ್ತೆ ಒಂಜೊಂಜಿ ಒಂಜೊಂಜಿ ಪಾಡ್ವೆತೆ ಅವು ಪೂರ ಎಂಕುಲು ದೆತೊನ್ಯ ಇಂಕ್ ಅಕ್ಕ ದೆತುಕೊರ್ನ ಡ್ರೆಸ್ ಪೂರ ಅವು.